ಹಲೋ ನಮಸ್ಕಾರ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಒಂಚೂರು ಪಾತೆರ್ಗ ವಿಷಯದಾದಪ್ಪಣ ಇತ್ತೆ ಕಾಂಡೆ ಲಕ್ಕದು ಯಾನ್ ಬೇಗ ಬೇಗ ಕೆಲಸ ಮಾತಾ ಮಲ್ತಿದ್ದು ತನಿಷ್ನ ಸ್ಕೂಲಿಗೆ ಪೋರೆ ಇತ್ತನು ದಾಯಪ್ಪಣ ಓಪನ್ ಹೌಸ್ ಇತ್ತನು ಐತೊಟ್ಟಿಗೆ ಪೇರೆಂಟ್ಸ್ ಟೀಚರ್ಸ್ ಮೀಟಿಂಗ್ ಮಾತಾ ಇತ್ತನು. ಆ ಮೀಟಿಂಗ್ ಮಾತಾಯ್ನ ಮಾರ್ಕ್ಸ್ ಮಾತಾ ತೂದು ಇತ್ತೆ ಇಲ್ಲ ಬನಾಗ 11 o'clock ಬರ್ತದೆ. ಬೇಗ ಬೇಗ ಬ್ರೇಕ್ಫಾಸ್ಟ್ ಮಾತಾ ಮಲ್ತದು ಇತ್ತೆ ತಾನೇ ತಿಂದು ದಾಯಿನಿ ಮಾತ್ರ ಇನ್ನೊಂಚೂರು ಡಿಫ್ರೆಂಟ್ ಅದಿಜ್ಜ ಪೊಸಿಷನ್ ದಾಯಪಂಡ ಎನ್ನ ಹಸ್ಬೆಂಡ್ ಒಂಜಿ ಮಲ್ಲ ಟ್ರೈಪಾಡ್ ಗಿಫ್ಟ್ ಮಲ್ತಿದ್ದೇರು, ಎನ್ನ ಮದರ್ ಇನ್ ಲೋಲ ಒಂಜಿ ಟ್ರೈಪಾಡ್ ಗಿಫ್ಟ್ ಮಲ್ತಿದ್ದೇರು. ಅವೆ ನಾನು ಯೂಸೇ ಮಲ್ತೊಂದಿಜ್ಜಿ ಮೇರ್ಕ ನದಿನ ಟ್ರೈಪಾಡ್ ಅಂತೂ 6 feet ಒಂದು ಉದ್ದ ಪೋಪುಡು ಆತ ಉದ್ದದ ಅವಶ್ಯಕತೆ ಇಜ್ಜಿ ದಾಯಪಂಡ ಯಾಂದಾಲ 6 feet ಇಜ್ಜಿ 1 feet ಕಡಿಮೆನೇ ಉಲ್ಲೆ ಬೊಕ್ಕ ಅವು ಟ್ರೈಪಾಡ್ ಮತ್ತೆ ಆ್ಯನ್ ಯೂಸೇ ಮಲ್ತೊಂದಿಜ್ಜಿ. ಇನ್ನು ಟ್ರೈಪಾಡ್ ಉಂಡದ ದಾಯಿ ಆ್ಯನ್ ಯೂಸ್ ಮಲ್ತೊಂದಿಜ್ಜಿ ಪೊಕ್ಕಡೆ ಕೈಟ್ ಪತ್ತೊಂದು ಇಡೀ ದಿನ ತಿರುಗುದೇನ ಕೈ ಮಾತಾ ಬೇನೆ ಮಲ್ಪುವೆ ಅಂದ ಇನ್ನು ಫೈನಲಿ ಒಂಜಿ ಟ್ರೈಪಾಡ್ ಫಿಕ್ಸ್ ಮಾಡ್ತದೆ. ನಾನೊಂಜಿ ಉಲಾಯ ಉಂಡು ಎಂಕ ಅವು ಅರ್ಕನದಿನ ಯೂಸ್ ಮಲ್ಪರೇನೆ ಇಷ್ಟ ಇಜ್ಜಿ ದಾಯಪಂಡ ಅವು ಮಸ್ತ್ ಶೋಕ್ ಉಂಡು ಗಟ್ಟಿಲ ಉಂಡು ಬೊಕ್ಕ ದಾದಾಪಂಡ ಅವಿನು ಏತು ಸಲ ಇಂಚ ಓಪನ್ ಮಂತದು ಕ್ಲೋಸ್ ಮಂತದು ಪೂರ ದೀದ ಅವು ಹಾಳಾಂಡ ಅಂದ ಹೆಂಗೆ ಕಂಚದೆ ಕೆಲ ಒಂಜಿ ಪೊಸಾತ್ ಮಾತ ಬಂದಾಗ ಅವಿನ ಜಾಸ್ತಿ ಆನು ಬೇಗ ಹೊರಾನೇ ಯೂಸ್ ಮಲ್ಪುಜಿ ಹಾಳಾಪುನಂದು ದೀದು ಬೊಕ್ಕ ಅಭ್ಯಾಸ ಅದು ಬೊಕ್ಕ ಯಾನ್ ಯೂಸ್ ಮಲ್ಪೆ ಬಟ್ ಅವು ಟ್ರೈಪಾಡನ್ನು ಯಾನ್ ದಸರಾಗ ಯೂಸ್ ಮಲ್ತಿದೆ. ನಿಕುಲ್ ತೂಯಿನ ದಸರಾ ಪ್ರೊಸೆಷನ್ ಮಂಗಳೂರು ದಸರಾ ಪ್ರೊಸೆಷನ್ ಬ್ಯೂಟಿಫುಲ್ ಕ್ಯಾಪ್ಚರ್ ಆತೀನಿ ಎನ್ನ ಆ ಟ್ರೈಪಾಡ್ ದಸರಾ ನನ್ನ ಹಸ್ಬೆಂಡ್ ಕೊಡ್ತೀನ ಆರ್ಪಂಡೇರು ಪೊಕ್ಕಡೆ ಯಾನು ಏನಡ ಟ್ರೈಪಾಡ್ ದುಮ್ಮಿತ್ತು ನಾವು ಮಾತೈತೆ ಕಟ್ ಆತನು ಹಾಳಾತನು ಇತ್ತೆ ಯಾನ್ ಕೆಲವು ಪೂರ ಏರೇರಾಗ ಕೊಡ್ತೆ ಅಕುಲ್ ವ್ಲಾಗ್ಸ್ ಮಲ್ಪೂಜರು ಅಂಡಲ್ಲ ಅಕುಲ್ ಆ ಸೈಡ್ ಬೋರ್ಡು ಪನ್ನಾಗ ಕಟ್ ಆದಿರ್ತನತ್ತೆ ಅಕಲೆಗೆ ಬೋರ್ಡು ಪನ್ನಾಗ ಇಂಚನೆ ಕೊಡ್ತೀನ ಪೂರ ಉಂಡು ಕೆಲವು ಪೂರ ಪೀಸ್ ಆತನ ಎಂಕ್ ಅರ್ಥ ಪೂಜಿ ಗೊತ್ತು ಜಿ ಯಾನು ಓಲಾ ಒಂಜಿ ಕಡೆ ದೀಪೆ ತನೀಶ್ ಅವೇನು ಯೂಸ್ ಮಲ್ಪೆ ದದನಾ ಕಿತಾಪತಿ ಮಲ್ತದ ಪೂರ ಕಟ್ ಮಲ್ತದೆ ಅವೇನು ಗೊತ್ತು ಬಟ್ ಅವೇನು ಯಾನ್ ಜಾಸ್ತಿ ಆಡಕ್ಕೆ ಏನಾರೇ ಪೋಯ್ಜಿ ಬೈ ಮಿಸ್ಟೇಕ್ ಆತಿನ ಅಂದ್ಬಿಡ್ತೆ ಅಂಚೆ ಟ್ರೈಪೋಡೇ ಇತ್ತು ಜಿ ಉಪ್ಪಡು ಉಪ್ಪಂದೆ ಕುಲ್ಲಡು ಪ್ರೊಸೆಷನ್ ಆದುಪ್ಪಡು ಗಣಪತಿನ ಒಂದು ಆದುಪ್ಪಡು ಪ್ರೊಸೆಷನ್ ಆದುಪ್ಪಡು ಮೊಸರು ಕುಡಿಕೆದ ಆದುಪ್ಪಡು ದಾದ ಇತ್ತುಂಡಲ್ಲ ಎಂಕೊಂಚಿ ಬ್ಯಾಡ್ ಹ್ಯಾಬಿಟ್ ಅವೇನು ಕೈ ಇಟ್ಟು ಇಂಚ ಮೊಬೈಲ್ ಪತ್ತೊಂದು ಇಡೀ ಕ್ಯಾಪ್ಚರ್ ಮಲ್ತೊಂದು ಬರ್ಪುನು ಕೈ ಏತು ಬೇನೆ ಹ್ಯಾಂಡಲ್ಲ ಅವೇನೇ ಮಲ್ಪುನು. ಲಾಸ್ಟ್ ಇಯರ್ ದಸರಾ ಪ್ರೊಸೆಷನ್ಲ ಅಂಚನೆ ಮಲ್ತಿದೆ ಬಟ್ ಈ ವರ್ಷ ಅವು ಟ್ರೈಪಾಡ್ ಇತ್ತು ನನ್ನ ಹಸ್ಬೆಂಡ್ ನನ್ನ ಹಸ್ಬೆಂಡ್ಲೆ ನಮಗೆಲ್ಲ ಪತ್ತೋದಿನಿ ಸೊ ಐಟು ಫಿಕ್ಸ್ ಮಲ್ತದು ಯಾನ್ ಕ್ಯಾಪ್ಚರ್ ಮಲ್ತಿನೇಕೆ ಹಿಂಗೆ ಮಸ್ತು ಶೋಕು ಅವೇನು ಮಾತಾ ವೀಡಿಯೋ ಮಲ್ಪರೆ ಆಂಡ್ ದಸರಾದ ಇಂಚ ಮಾತಾ ಕೈ ಪತ್ತದು ಉದ್ದ ಮಲ್ತದು ಪೂರ ಕ್ಯಾಪ್ಚರ್ ಮಲ್ಪೊಲಿಯತ್ತೆ ಅಂಚ ಎಂಕ ಅವು ಮಸ್ತ್ ಹೆಲ್ಪ್ ಆತನು ಟ್ರೈಪಾಡ್ ಇನಿ ಒಂದ್ ಜೊತೆ ಫಿಕ್ಸ್ ಮಂತದೆ. ಯಾನ್ ಆ್ಯಕ್ಚುಲಿ ಈ ಟ್ರೈಪಾಡ್ದ ವಿಷಯ ಪಾತೆರ್ನೆಟ್ಟೆ ಇತ್ತುಜಿ ಬಟ್ ಫ್ಲೋಟ್ ಈತು ಮಾತ ಎಕ್ಸ್ಪ್ಲೇನ್ ಮಲ್ತುಬುಡಿಯೇ ಅಂಚ ಇನಿ ಪೂರ ಗಡಿಬಿಡಿ ಶೆಕೆ ಉಂಡು ತುಲೆ ಇಂಚಿನ ಶೆಕೆಯಿಂದ ಎಂಕಂತೂ ಅರ್ಥ ಆಪುಜಿ ಬೊಕೆ ಆನಿಕಲೆಗೆ ಪಂದಿತ್ತೆ ದಾದನ ಒಂಜಿ ವಿಡಿಯೋ ಮಲ್ಪರೆ ಉಂಡು ದೀಪಾವಳಿ ದುಂಬು ಎಂಕ ಮಲ್ಪರೆ ಇತ್ತೀನಿ ಎಲ್ಲೇ ದೀಪಾವಳಿ ಆ್ಯಕ್ಚುಲಿ. ಸೊ ಇನ್ನೇನು ಆನಿಕಲೆಗೆ ಮಾತೆರೆಗ್ಲ ವಿಶ್ ಮಲ್ತು ಬಿಟ್ಪೆ ಹ್ಯಾಪಿ ದೀಪಾವಳಿ ಇನ್ ಅಡ್ವಾನ್ಸ್ ಮಾತೆರೆಗ್ಲ ದೀಪಾವಳಿ ಪರ್ಬದ ಶುಭಾಶಯ. ಈ ದೀಪಾವಳಿ ಕಲರ್ಫುಲ್ ಆದುಪ್ಪಡು ಬೊಕ್ಕ ಈ ದೀಪಾವಳಿ ಹಿಡ್ದು ಬೊಕ್ಕ ಆಂಡಲ್ಲ ನಿಕಲ್ನ ಮನಸ್ಸದ ಆಸೆ ಬೊಕ್ಕ ಮಾತ ಕನಸ್ಲ ಮಾತ ಫುಲ್ಫಿಲ್ ಆವಡು ದೇವೇರು ಮಾತೆರೆಗ್ಲ ಏರೆಗ್ ಮಾತ ಎಡೆಡ್ಡೆ ಆಸೆಲು ಉಂಡು ತುಲೆ ಕೆಲವರಿಗೂ ಕೆಟ್ಟ ಆಸೆ ಒಪ್ಪುಡು ಐಕ್ ತತಾಸ್ತು ಬನ್ಪುನ್ ಬೋರ್ಚಿ ಎಡೆಡ್ಡೆ ಆಸೆಲಿ ಏರೇರೆ ಗುಂಡು ಐಕ್ ಮಾತಿಕ್ಲ ದೇವೇರು ತತಾಸ್ತು ಬನ್ನಾಡು ನಿಕಲ ಡ್ರೀಮ್ ಪೂರ ಫುಲ್ಫಿಲ್ ಆವಡು ಎನ್ನಲ ಫುಲ್ಫಿಲ್ ಆವಡು ಬೊಕ್ಕ ಅಂಚ ದೀಪಾವಳಿ ಕಲರ್ಫುಲ್ ಆದುಪ್ಪಡು ಬೊಕ್ಕ ಪಟಾಕಿ ಹಾಕುವರ ನಿಕುಲು ಪಲ್ಲೆ ಪಟಾಕಿ ವರ್ಷಗೊರ ಬರ್ಪುನ ಪರ್ಬ ಆ್ಯಕ್ಚುಲಿ ಒಂದು ಎನ್ನ ಪ್ರಕಾರ ವರ್ಷಗೊರ ಬರ್ಪುನ ಪರ್ಬ 3 ದಿನ ಪನ್ಪೇರು ಪಟಾಕಿ ಹಾಕೋಚಿ ನಮ್ಮ ನೇಚರ್ನ ಹಾಳು ಮಂತಿನ ಲೆಕ್ಕ ಆ್ಯನಿಮಲ್ಸ್ ಆ್ಯಂಗ್ಸೈಟಿ ಯಾಪೇರು ಖುಷಿ ದೀಪಾವಳಿ ದಪ್ಪಗ ಫುಲ್ಲು ಪೋಡಿಗೆಡೆ ಪುಣ್ ಕುಂಬರೊಂದು ಪುಣ ಮಾತ ತೂಪ ಬಟ್ ಆಂಡಲ್ಲ ವರ್ಷಡೋರ ಬರ್ಪುನ ಪರ್ಬ ನಮ್ಮ ದೀಪಾವಳಿ ಉಪ್ಪುನೇ ಪಟಾಕಿ ಹಾಕರೆ ಸೆಲೆಬ್ರೇಟ್ ಮಲ್ಪರೆ ಎನ್ನ ಪ್ರಕಾರ ದೀಪಾವಳಿಗೆ ಪಟಾಕಿ ಹಾಕುನ ತಪ್ಪತ್ತು ಐಕ್ ಬೋಡಿತ್ತಿನೇ ಬೇತೆ ಥರದ ಪಟಾಕಿಲುಲ್ಲ ಅವೇನು ಮಾತ ಬುಡ್ಕ ಸೊ ಪಟಾಕಿ ಹಾಕುನ ಕ್ರೇಜ್ ಹಿಂಗೆ ಮಸ್ತ್ ಉಂಡು ಎನ್ನ ಪರ ವ್ಯೂವರ್ಸಿಗೆ ಗೊತ್ತುಪ್ಪು ಪರ ವ್ಯೂವರ್ಸ್ ಇದ್ದಾವೆ ಸಬ್ಸ್ಕ್ರೈಬರ್ಸ್ಗೆ ಪಟಾಕಿ ಪಂಡ ಇಂಕ ಮಸ್ತ್ ಇಷ್ಟ ಎಂಚಿನ ಡೇಂಜರಸ್ ಆಂಡಲ್ಲ ಯಾನೋರ ಬುಡ್ದು ಅವೇನು ಟ್ರೈ ಮನ್ಫೆ ಹಿಂಗೆ ಹಾತ್ ಇಷ್ಟ ಪಟಾಕಿ ಪಂಡ ಐ ಜಸ್ಟ್ ಲವ್ ಕ್ರ್ಯಾಕರ್ಸ್ ಶಬ್ದ ಬರಡು ಅವಂಚಿಂಚಿ ಬಲ್ಪಡು ಮಂಡಲ ಇತ್ತು ಒಂಚೂರು ಕಡಿಮೆ ಮಲ್ತಿದ್ದೆ ದಾಯ್ಪಂಡ ಯಾನ್ ಬುಡ್ಪುನತು ತನಿಷ್ಲ ಅಂಚನೆ ಮರ್ಲು ಕಟ್ಟುವೆ ಅಂಚದ ಆಯ್ನ ಎದುರು ಭಾರಿ ಡೀಸೆಂಟ್ ಇದೆಲ್ಲ ಪಂಡ ಅಂಚತ್ತು ಪಟಾಕಿ ಹಾಕುಜಿ ಅಂಚಿನ ಒಂಜಿ ಒಂದು ಕೊರ್ಪುನ ಆಯ್ಗ ಈಗ ಗೊತ್ತುನು ಎಂಕು ಅವು ಕಂಟ್ರೋಲ್ ಮಲ್ಪರೆ ಆಪುಜಿ ಪಟಾಕಿ ರಂಡಲ ಬುಡ್ನಾಗ ಎಂಕಲ ಒಂಜಿ ರಡ್ಡು ಬುಡ್ಕ ಅಂತ ಆಪುಂಡು ಆತು ಕ್ರೇಜ್ ಎಂಕ್ ಸೊ ನಿಕುಲು ಇಂಚಿನಕುಲು ಡು ಯು ಲವ್ ಕ್ರ್ಯಾಕರ್ಸ್ ಅಥವಾ ಹೇಟ್ ಕ್ರ್ಯಾಕರ್ಸ್ ಪಲ್ಲೆ ಖುಷಿ ಆ್ಯಕ್ಚುಲಿ 3 ದಿನ ಮಸ್ತ್ ಪೋಡ್ಗೆ ಉಪ್ಪುನು ಯಾನ್ ಆಂಡ ಅವು
ಪೋಡಿಗೆ ಇಟ್ಕುಲ್ ದಿನ ಇದು ಹೆಂಗು ಲಾಸ್ಟ್ ಇಯರ್ ಒಂದು ಚೂರೇ ಪಟಾಕಿ ಬಿಡ್ತೀನಿ ಈ ವರ್ಷ ಯಾಂದಲ್ಲ ಕೇಂದಿನ ಪಟಾಕಿ ಬೋಡೋದು ದುಂಬುಪುರ ಪಟಾಕಿ ಕನತು ಜಿಂಡ ಇಲ್ಲಾಡು ಕಣ್ಣಡು ಫುಲ್ಲು ನೀರು ಜಿಂಜುದು ಪುಣ ಆತು ಟೆನ್ಷನ್ ಆಪುಂಡು ಪಟಾಕಿ ಇಜ್ಜಂದು ದೀಪಾವಳಿ ಹೆಚ್ಚು ಸೆಲೆಬ್ರೇಟ್ ಮಲ್ಪುಂಡು ಅಂದು ಒಂಜಿ ವರ್ಷ ಪಟಾಕಿ ಹಾಕರೆ ತಿಕ್ಕುದುಜಿ ಕಾರಣಾಂತರಗಳಿಂದ ಪಂಡ ಏರ ಫ್ಯಾಮಿಲಿ ತೀರ್ಪೋದಿತ್ತೇರು ಅಂಚ ಆ ವರ್ಷ ಹೆಂಗೆ ಖುಷಿ ಒಂದು ಪೂರ ದಾದ ರೂಲ್ಸ್ ಅಪ್ಪ ಹೆಂಗುಲ್ ಬರ್ಬಲ ಸೆಲೆಬ್ರೇಟ್ ಮಲ್ಪರೆ ಇಜ್ಜ ಅಂದ ಅಪ್ಪಗೆ ಎಲ್ಲಿಯೋ ಐತೆ ಪ್ರೈಮರಿ ದಾದನ ಐತೆ ಅವೊಂಜಿ ದೀಪಾವಳಿ ಹೆಂಗೆ ಇಷ್ಟನೇ ಇಜ್ಜಿ ಪಂಡ ದೀಪಾವಳಿ ಇಜ್ಜತ ಏರಾಂಡರ ತೀರ್ಪುನಾಗ ಪಟಾಕಿ ಹಾಕದು ಪೂರ ಸೆಲೆಬ್ರೇಟ್ ಮಲ್ಫೇರ ಅಂಚ ಪೂರ ಮಲ್ಲಕುಲ್ಪನಾಗ ಮಸ್ತ್ ಡಿಸಪಾಯಿಂಟ್ ಆದಿತ್ತುಂಡು ದುಃಖ ಬರೋಂದಿತ್ತುಂಡು ಇತ್ತೆ ಕರ್ತ ಆಪುಣು ಅಂಚ ಈ ವರ್ಷ ಅಂದಲ್ಲ ಕೇಂದ್ರಜಿ ಗೊತ್ತುಜಿ ಪಟಾಕಿ ಬುಂಡ ಚುರ್ಕ ಅಂತದೆ ಐ ಶೇರ್ ದಟ್ ಬುಕ್ಕ ಪಟಾಕಿದ ಶಬ್ದಗೆ ಕಲ ಖುಷಿ ಏತು ಪುಕ್ಕೇಲ್ ಬಣ್ಣ ಪುಕ್ಕೇಲ್ ಮಾತ ಡಾಗ್ಸ್ಲ ಅಂಚೆನೆ ಅಕ್ಕಲಿಗೆ ಸ್ಟ್ರೀಟ್ ಡಾಗ್ಸ್ ಮಸ್ತ್ ಡೇರಿಂಗ್ ಅದು ಐಕುಲ್ ದಾಲ ಪೋಡಿಜ ಐಕುಲ್ ಬೋಡಾಣ ಯಾನ್ ಬ್ಯಾಂಗ್ಳೂರ್ ಪಟಾಕಿ ಬುಡ್ನಾಗ ಕೆಲವೊಂಜಿ ಸ್ಟ್ರೀಟ್ ಡಾಗ್ಸ್ಗೆ ಕೆಲವೇರು ಉಪದ್ರ ಕೊರೊಂದಿತ್ತೇರು ಕೆಲವೇರು ಪೋಕ್ರಿ ನಕುಲು ಅಕುಲ್ ನಾಯ್ದ ಕೈತಲ್ಲೇ ಪಟಾಕಿ ಬಿಡ್ಪು ನಾವು ಎಂಕಲೆಗೆ ನೆರರೆ ಅಪ್ಪುಜಿ ಮಲ್ಲಕುಲು ಎಲ್ಲ ತುಂಡ ನೆರ್ಪೇರು ಅವು ಬುಡ್ನಾಗ ನಾಯ್ಲು ಅಂತದು ಒಬ್ಬದಾಲ ರಿಯಾಕ್ಷನ್ ಇಜ್ಜ ಐಕಲೆಗೆ ಬಾಂಬ್ ಬುಂಡಲ್ಲ ಪೋಡಿಗೆ ಇಜ್ಜಿ ಅಂಚ ಸ್ಟ್ರೀಟ್ ಡಾಗ್ಸ್ಗೆ ಪೋಡಿಗೆ ಒಪ್ಪುಜ ಲೈಫ್ ಅಕ್ಕಲೆಗೆ ಅಂಚಿನ ಒಂಜಿ ಲೆಸನ್ ಕಲ್ಪದುಪ್ಪುಂಡು ಬಟ್ ನಮ್ಮ ಇಲ್ಲರ್ ಸಾಂಕ ದಿನ ನಾ ಇನ್ನು ಮೋಕೆಡ್ ಸಾಂಕದುಪ್ಪ ಅಕ್ಕಲೆಗೆ ಪೋಡಿಗೆ ಪಂಡದಾದ ಗೊತ್ತುಪ್ಪುಜಿ ಪಟಾಕಿ ಪಂಡದಾದ ಗೊತ್ತುಪ್ಪುಜಿ ಖುಷಿ ತೂತುಂಡಲ್ಲ ಪೋಡಿ ಉಂಡು ಪುಗೆ ತುಂಡಲ್ಲ ಪೋಡಿ ಉಂಡು ಸ್ಕೇರಿ ಅವು ಮಸ್ತ್ ಪೋಡಿಗೆ ಅಂಚ ಕತೆ ಬೊಕ್ಕದ ಅಲರ್ಜಿ ಓಕೆ ಯಾನು ನಿಕಲೆಗೆ ಒಂಜಿ ಪಂದಿದೆ ಮೇಯ್ನ್ ಅದು ಪನ್ಪುನ ವಿಷಯನೇ ಪನ್ನದೆ ಒಲ್ಪ ಟ್ರೈಪಾಡ್ ಹಿಡ್ದು ದೀಪಾವಳಿಗೆ ಬತ್ತೆ ಬೊಕ್ಕ ಪಟಾಕಿದ ವಿಷಯಕ್ಕೆ ಬತ್ತೆ ದಾದ ಪಣ ನಿಕಲೆಗೆ ಪಂದಿತ್ತೆ ಒಂಜಿ ವೀಡಿಯೋ ಮಲ್ಪರಿ ಇತ್ತುಂಡು ದೀಪಾವಳಿದ ದುಂಬು ಆ ವೀಡಿಯೋ ಒಂದು ಪಂದು ಬಿಡ್ಪೆ ಆ ನಿಕಲೆಗೆ ಬಟ್ ಆ ವೀಡಿಯೋಗೋಸ್ಕರ ಒಂದು ಚೂರು ದಿನ ಕಾಪುಲೆ ಅವೆ ದಾದ ಪಂಡ ಅವು ಯಾನಿಕಲೆಗೆ ದೀಪಾವಳಿಗೆ ಅಫೋರ್ಡೆಬಲ್ ಪ್ರೈಸ್ ಇಡು ತಿಕ್ಕುನ ದಾದ ಬೊಕ್ಕ ಬ್ಯೂಟಿಫುಲ್ ಆ ತಿಕ್ಕುನ ಕುಂಟು ಒಂಜಿ ನಿಮಿಷ ಬತ್ತೇರು ಓಕೆ ಅರ್ಧ ಗಂಟೆಯ ನಂತರ ಇತ್ಯಾನಿಕಲೊಟ್ಟು ಪಾತೆರದುಪ್ಪುನು ಓಕೆ ದೀಪಾವಳಿ ಮೂಜಿ ದಿನದ ಪರ್ಪಾತೆ ಸೊ ಮೂಜಿ ದಿನಕ್ಕೂ ಮೂಜಿ ಬ್ಯೂಟಿಫುಲ್ ಔಟ್ಫಿಟ್ಸ್ ಬಂದಿತ್ತೆ ಅವು ಐತ ಬಗ್ಗೆನೇ ಏಕ್ನಿಕಲ್ ನೋಟು ಶೇರ್ ಮಲ್ಪರೆ ಇತ್ತು ಬಟ್ ದಾದನ ಒಂಜಿ ಕಾರಣ ನೋಡ್ದು ಅವು ವೀಡಿಯೋ ಮಲ್ಪರೆ ಆಯ್ಜಿ ಬಟ್ ಕಮ್ಮಿಂಗ್ ವೀಡಿಯೋಸ್ ಡೋವಂಡಲ್ಲ ಅವು ವೀಡಿಯೋ ಯಾನಿಕಲ್ ನೋಟು ಶೇರ್ ಮನ್ಪೆ ಬಟ್ ನಿಕುಲ್ ಆ ವೀಡಿಯೋ ಕಾದಂದುಪ್ಲೆ ಯಾನ್ ಒಲ್ತು ಕನತೆ ಬೊಕ್ಕ ಆಯ್ತ ಪ್ರೈಸ್ ದಾದ ಆಯ್ತು ಕ್ವಾಲಿಟಿ ಎಂಚೋಂಡು ಮಾತ ಯಾನಿಕಲ್ ನೋಟು ಶೇರ್ ಮಲ್ಪೆ ಅವೆ ಸೊ ಆ ಒಂಜಿ ವೀಡಿಯೋ ಮಿಸ್ ಆಣೆ ಮಸ್ತ್ ಬೇಜಾರುಂಡು ಎಲ್ಲೇ ದೀಪಾವಳಿ ಪರ್ಬ ಯಾನು ಎನ್ನಿನ ಲೆಕ್ಕ ಕೆಲವರು ಎಂಕುಲು ಎನ್ನಿನ ಲೆಕ್ಕ ಆಪುಜಿ ಪನರೆ ಐಕು ಒಂದುವೇ ಸಾಕ್ಷಿ ಯಾನ್ ದಾದನ ಪ್ಲ್ಯಾನ್ ಮಂತದಿತ್ತೆ ಬಟ್ ಅವು ಪ್ಲ್ಯಾನ್ ಆಯ್ತ ಪ್ರಕಾರ ನಡತುಜಿ ದಾಯಿಗ್ ಅವು ವೀಡಿಯೋ ಮಲ್ಪರೆ ಆಯ್ಜಿ ಅವಲ ಯಾನು ಅವು ವೀಡಿಯೋಡೆ ಪನ್ಪೆ ಐಗೋಸ್ಕರ ಕಾತೊಂದು ಸೊ ಒಂಜಿ ಯಾನು ವೀಡಿಯೋ ಮಂತದೆ ಬೊಕ್ಕನೆ ಒಂಜಿ ಸರ್ಪ್ರೈಸ್ ಕೊರ್ಕ ಅಂದ್ ಎನ್ನೆ ಬಟ್ ಆಂಡಲ ಎಂಕ ಪಂಜಿಂಡ ಉಂಡತೆ ಉಲಾ ಇಡ್ದು ಕೊರಿಯೊಂದು ಪುಂಡು ಪನ್ಕ ಅನ್ ಫೀಲ್ ಆ ಒಂದು ಎಪ್ಪುಡು ಅಂಚ ಅದೀನಿ ಪಂದು ಬುಡಿ ಎನಿಕಲ್ಡ ಅಂಚ ಇತ್ತೆ ಸುಮಾರು ಬೇಲೆ ಉಂಡು ಯಾನು ನನ್ನ ಕಜಾವು ಕಿಚನ್ ಒಂಜಿ ಖಾಲಿ ಅಡ್ಪರೆ ಉಂಡು ಅಡ್ತದು ಒಚ್ಚರೆ ಉಂಡು ಯಾನ್ ಶಾಲೆಗೆ ಹೋದು ಬಂದಾಗ ಮಮ್ಮಿ ಕುಕ್ಕಿಂಗ್ ಮಲ್ತು ದೀದಿತ್ತೇರು ಕಜಿಪು ಮಾತ ಆತನು ನುಪ್ಪುಗ್ ದೀತೆ ಯಾನಿತ್ತೆ ಬೊಕ್ಕ ಖುಷಿನ ಕೋರಿಲ ಬೇಯರೆ ದೀದಿತ್ತೆ ಆಯ್ತ ಕೆಲಸ ಆಂಡು ಎಕಾಡ್ ಪಾತೆರ್ನಾಗ ಅವು ಬೇಯರೆ ದೀದಿತ್ತೆ ಯಾನು ಇತ್ತೆ ಅವು ಆಫ್ ಮಲ್ತದು ಬೊಕ್ಕ ಅವೇ ನುಪ್ಪು ಅವೊಂದುಂಡು ಬೊಕ್ಕ ಫಿಶ್ ಫ್ರೈ ಒಂಜಿ ಮಲ್ಪರೆ ಉಂಡು ಆಂಡ್ ಇದು ಮಾತ ಬೇಲೆ ಉಂಡು ನೆಲ ಒಚ್ಚರೆ ಉಂಡು ಅವೇನು ಪಂಡೇನ ಇಜನೆ ಇದು ಮಾತ ಕೆಲಸ ಉಂಡು ಅವು ಆಯ್ ಬೊಕ್ಕೆ ನಿನಿತಿ ಬೇಲೆದ ಐತಾನೆ ಐತ ಪೂರದ ಅಲ್ಲ ಶೇರ್ ಮಲ್ತಿಜೆ ಹೆಂಗೆ ನಿಕ್ಕಲ್ ನೋಡಿ ಇದು ಮಾತ ಪಾತೆರ್ರೆ ಇತ್ತು ನಾನು ಚೂರೇ ಪಾತೆರ್ದು ವ್ಲಾಗ್ ಕಂಟಿನ್ಯೂ ಮಲ್ಪುಗ ಅಂದೇನೆ ಬಯ್ಯ ಮಿನಿ ದಾದಾಂಡಲ್ಲಿ ಇತ್ತುಂಡ ವಿಶೇಷ ಅಥವಾ ಎಲ್ಲ ಮಿನಿ ದಾದಾಂಡಲ್ಲಿ ಇತ್ತುಂಡ ಅಂಚ ಅಂದೇನೆ ಬಟ್ ಬಡವ್ರು ಕೂಡ ಬತ್ತಿನ ಪೂರ ಫುಲ್ ಪಾತೆರ್ದು ಬಿಡಿ ಅಂಚ ಅದು ಈ ವಿಡಿಯೋ ಖಾಲಿ ಚಿಚ್ಚಾಟೆ ಅದಕ್ಕೂ ಸೊ ಎನಿವೇಸ್ ಏನಿತ್ತು ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಪಿರತಿಕ್ಕು ಆಯ್ನಾದು ಬೇಗ ಬೊಕ್ಕೊಂಜಿ ಪಸತಾಯಿನ ವೀಡಿಯೋಡು ಅರ್ಜೆಂಟ್ ಅದೇನು ಪನ್ನರೆ ಉಂಡು ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಫರತ್ತೆ ಸಬ್ಸ್ಕ್ರೈಬ್ ಮಲ್ದು ಜೋಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮುಖ್ಯವಾದ ನಿಕ್ಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನೋಟು ಶೇರ್ ಅಂಡರ್ಲೈನ್ ಶೇರ್ ಒಂಜಿ ಮನ್ಪುಲೆ ಓಕೆನಾ ದಟ್ಸ್ ಆಲ್ ಬಾಯ್ ಟೇಕ್ ಕೇರ್ ಮಾತೆಲ್ಲ ಪಿರೋರ ಮಾತಿರಗ್ಲ ಹ್ಯಾಪಿ ದೀಪಾವಳಿ ಎಲ್ಲಿಗೆ ಅಡ್ವಾನ್ಸ್ ವಿಶಸ್ ಟೇಕ್ ಕೇರ್ ಮಾತೆಲ್ಲ ಪಟಾಕಿ ಹಾಕಿನಾಗ ಜಾಗ್ರತೆ ಉಪ್ಪುಲೆ ಎನ್ನ ಲೆಕ್ಕನೆ ಕ್ರೇಜಿ ಇತ್ತನ ಜಾಗ್ರತೆ ಪಟಾಕಿ ಹಾಕಿರೆ ದಟ್ಸ್ ಆಲ್ ಬಾಯ್